ಸಿನಿಕುಡ್ಲ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೂ ಸ್ವಾಗತ. ವೀಕ್ಷಕರೇ, ನಮ್ಮನೊಟ್ಟಿಗೂ ನಮ್ಮ ತುಳು ರಂಗಭೂಮಿ ಚಿತ್ರರಂಗದ ಬೊಳ್ಳಿಯಾಯಿನ ಚಿತ್ನ ಸರೋಜಿನಿ ಶೆಟ್ಟಿ ಅಮ್ಮ ಉಲ್ಲೇರು ಆರ್ನ ಬಗ್ಗೆ ಪನೊಡಾಂಡ ಕಟೀಲ್ ದಮ್ಮನ ಒಂಜಿ ಪಾತ್ರಡು ನಾಟಕದ ರಂಗಭೂಮಿಡು ಮಿಂಚಿದು ಜನಕಲ್ನ ಮನಸ್ಸು ಗೆಂದಿನಾರು. ಐತೊಟ್ಟಿಗೆ ಕಲಾವಿದೆ ಆದ ರಂಗಭೂಮಿಡ ಅವಡು ಐತ ಒಟ್ಟಿಗೆ ತುಳು ಚಲನಚಿತ್ರಡ ಅವಡು ನಮಕ್ ಮಾತ್ರಗಳ ಒಂಜಿ ಗುರ್ತೈನ ಅವೇ ಮಾತ್ರ ಅತ್ತು ಒಂಜಿ ಗುರ್ತರ್ಮೇನ ಪಡೆಯನ ಚಿತ್ನ ಮಾಮಲ್ಲ ಕಲಾವಿದೆ ಯಾರು ಅಡ ನಲ್ಲಾತು ಪಾತಿರ್ಗ ಅಮ್ಮ. ಈ ಶ್ರೀದೇವಿನ ಪಾತ್ರ, ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಪಾತ್ರ ನಾಟಕಡಿರಿಗೆ ಪುಗರ್ತಕ್ಕಂತ ಜನಕ್ಲಿಗೆ ಬಾರಿ ಮನಸ್ಸಿಗೆ ಇಷ್ಟ ಆಯ್ನ ಪಾತ್ರ. ಆ ಒಂಜಿ ಪಾತ್ರ ನಿಂಚ ನಿರ್ವಹಣೆ ಮನ್ಪೋರ್ ಎಂಕ್ ಅವು ಸುರೋಟಾದ ಕದ್ರಿ ನವನಿ ಶೆಟ್ರಿ ಎಂಕ್ ಫೋನ್ ಮಲ್ತದೊಂಜಿ ಪಂಡೇರು ಸರೋಜಿನಕ್ಕೆ ಯಾನ್ ಕುದುರದ ಸಿರಿ ಪಂಡದು ಕಟೀಲದ ಉಳ್ಳಾಲ್ತಿನ ಒಂಜಿ ಕಥೆನ ಬರೆಯೊಂದುಲ್ಲೆ, ಆ ಕ್ಷೇತ್ರ ಮಹಾತ್ಮೆನ ಬರೆಯೊಂದುಲ್ಲೆ. ಕುದುರುದ ಸಿರಿ ಅವು ಕುದುರು ಒಂಜಿ ತಿಕ್ಕದಂಡು ದೇವಿನ ಆದಿ ಜಾಗ ಐಕ್ ಕುದುರುದ ಸಿರಿ ಪಂದು ಫಸ್ಟ್ ನೆಕ್ ದಿದ್ದೀನಿ ಅವು ಬರೆಯೊಂದುಲ್ಲೆ ದೇವಿನ ಇರೆಗೆ ಪಾತ್ರ ಐಕೆ ಯಾನ್ ಪಡ್ಡೆ ಅಯ್ಯೋ ಎಂಕ್ ಬೊಡ್ಚಿ ದೇವರನ ಪಾಠ ಯಾನ್ ಎನಿಮುಟ ಮಲ್ತದಜ್ಜಿ ಅವಳ ದೇವಿನ ಪಾಠ ಬನ್ನಾಗ ಎಂಕ್ ದಾದಾನ ಒಂಜಿ ಮಲ್ಪೋಲಿಯ ಮಾತ್ರ ಟೈಮ್ ಎಂಚಿನ ತರ ಪೋಡಿಗೆ ಎಂಕ್ ದಾಲಜ್ಜಿ ಅವು ಇರೆಗಾದೆ ಬರೀತೀನಿ. ಅರುಣಾಸುರೆ ರೋಹಿದಾಸ್ ಕದ್ರೆ ರೋಹಿ ಅಣ್ಣಾಗ ಅರುಣಾಸುರೆ ಇರೆಗೆ ದೇವಿ ಬರೀತೀನಿ ಪಂದ ಪಂಡೇರು ಅಂಚಾದು ಪುನಗ ಎಂಕ ಒಂಜಿ ಮನಸ್ಸು ಒಂಜಿ ಖುಷಿ ಆಂಡು ಇಲ್ಲಾಡ್ಲ ಪಂಡೇರ ಅಮ್ಮಲ ಮಲ್ಪು ಮಗ ಮಾತ ಮಲ್ತತ್ತ నేను మల్పు ఆపుండే నీకు ఒక అమ్మ ఆపుండు వనగ ఆపుండే అమ్మ మల్ల దేవిరి నంక జన్మ కొరిన అమ్మ ఆపుండు యాను ఒత్తండే ఆ పార్ట్గా ಐಟ್ ಉಪ್ಪು ನಂಚ ಆ ಸಂಭಾಷಣೆ ಅವೇನು ಪಾತೆರುಣನೇ ಒಂಜಿ ನಂಗೆ ಬಾರಿ ಖುಷಿ. ಆ ಸಾಹಿತ್ಯ ನವನಿ ಶೆಟ್ಟರ್ನ ಸಾಹಿತ್ಯ ಬಾರಿ ಪರ್ವ ನಂಗೆ ಅವು ಉಮೇದು ಕೊರ್ಪುಂಡು ಆಯ್ತ ಒಂಜಿ ಪ್ರತಿ ಒಂದು ಶಬ್ದ ಇಂಚಂದ್ ಸರಳವಾಯಿನ ಸಾಹಿತ್ಯ ಅವು ಕಷ್ಟಜ್ಜಿ ಕಲ್ಪೆರೆ ಬಹೆಟ್ ಕಲ್ಪೆರೆ ಕಷ್ಟಜ್ಜಿ ಅಂಚಾದ ಯಾನು ಅವೇನು ಮಲ್ತಂಪೋಯೆ ಎಂಕ್ ಐಟ್ ಬಾರಿ ಮಸ್ತ್ ಮಸ್ತ್ ಕಡೆಟ್ ಎಂಕೆಡ್ಡೆ ಪುದರ್ ತಿಕ್ಕಂಡವು ಬಾರಿ ಕಡೆ ಗೌರವ ತಿಕ್ಕಂಡು ಕೆಲವೇರು ದಾದ ಬನ್ನಾಗ ಒಂಜಿ ರೀತಿದ ಭಕ್ತಿಡೆ ನಾನು ತೂರ ಸುರು ಮಲ್ತಿಲೇಕ ಇವರು ದೇವಿ ಮಲ್ತಿನತ್ತೆ ಅಯ್ಯೋ ಇರು ದೇವಿಗೆ ಫಿಟ್ ದೇವಿಗೆ ಬಂದಿನ ದೇವಿ ಏರ್ಲ ಪಂಡ ಅವರು ದೇವಿ ಮಾಡಿದ ನೀವು ದೇವಿಗೆ ಹೇಳಿದ ಫಿಟ್ ಇಂಚಿನ ಮಾತ ಪುದರ್ ಇಂಚಿನ ಮಾತ ಗೌರವ ಅಂದೆಟ್ ಓಡ ಬನ್ನಾಗ ನಾನು ಆಯ್ತು ಕೆಲವೇ ಪ್ರದರ್ಶನ ಮುನ್ನೂದು ಹಾಕೊಂಡು ಈತ ಸತ್ಯ ಒಂಜಿ ಬಾರಿ ಹೆಮ್ಮೆ ಎಂಕ್ ಎನ್ನ ದಾದನ ಒಂಜಿ ಉಳ್ಳಾಲ್ದಿನ ಅಪ್ಪೆನ ಅನುಗ್ರಹ ಅವೇನ್ ಎಡ್ಡೆ ರೀತಿ ಎತ್ತೆ ಮುಟ್ಟಲ ನಿರ್ವಹಿಸೊಂದು ಬೈದೆ ಪವಿತ್ರಯನ ಐಕ್ಯನ ದೈಮನಗ ಅಲ್ಲ ಮೇರೆ ಕಿಶೋರ್ ಶೆಟ್ಟರ್ನ ಟೀಮ್ ಅವು ಐಟ್ ಮಾತ ಇತ್ತಿನ ಕಲಾವಿದೇರು ಪ್ರಬುದ್ಧ ಕಲಾವಿದೇರು ಬೊಕ್ಕ ನೆಟ್ಟು ದಾಲ ಸಂಪಾದನೆ ದಂದೆಕ್ ಇಂಕ್ಲ ಈ ಟೀಮ್ ಹತ್ತು ಪ್ರತಿ ಊರಿಲ ಒಂಜಿ ಉದ್ಯೋಗ ಇತ್ತಿನಕಲು ಅಂಚಾನ್ ಪಂಡ ಉದ್ಯೋಗ ಇಂಚದ್ದಿನ ಅಲ್ಪಂಡ ಯಾನೆ ಪನ್ನಗ ಕಲಾವಿದೆ ಎಂಕ್ ಅವು ಮಲ್ಲ ಎಂಕ್ ತಿಕ್ಕದಿನ ಅಂಚಿನ ಒಂಜಿ ಮಲ್ಲ ಆಸ್ತಿ ದಲ್ಕ ಪನ್ನಗ ಆ ಎಂಕ್ ತಿಕ್ಕದಿನ ಒಂಜಿ ಪಾತ್ರ ಪಾರ್ಟ್ ಅಂಚನೆ ಬಾಲಿವುಡ್ ಪೋತರು ಅಮಿತಾಬ್ ಬಚ್ಚನ್ ಆರ್ನ ಸಿನಿಮಾಡ್ ಪಾಲ್ಪಡೆ ಅಂತಾರೆ ಒಟ್ಟಿಗೆ ಮಲಯಾಳಂ ಸಿನಿಮಾಡ್ಲ ಇರ್ ಆಕ್ಟ್ ಮಾಡ್ದರು ಆ ಒಂಜಿ ಜರ್ನಿ ಎಂಚತಿಕ ನಾವು ಒಂಜಿ ಚಾನ್ಸ್ ಎಂಚತಿ ಅವು ಯಾಲಂಚೇನೆ ಇಲ್ಲಡು ಪುನಃ ಚಂದುಲಾಲ್ ಜೈನ್ ಪಂಡದ ಒಂಜಿ ಕನ್ನಡ ಡೈರೆಕ್ಟರ್ ಇತ್ತೇರು ಯಾನ್ ಕೆಲವು ಕನ್ನಡ ಫಿಲ್ಮ್ದ ಶೂಟಿಂಗ್ ಬೊಕ್ಕ ಇತ್ತೆ ಡಬ್ಬಿಂಗ್ ಮತ್ತೆ ನಮ್ಮ ಕುಡ್ಲಾಡ್ ಹಾಕೊಂಡು ಅಪಗ ಡಬ್ಬಿಂಗ್ ಅಭಿನ ಚಾಮುಂಡೇಶ್ವರಿ ಸ್ಟುಡಿಯೋ ಅಂಚಾದ ಪೋನಾಗ ಇಂಕ ಗುರ್ತಾಡು ಅಲ್ಪ ಗುರ್ತಾನಾಗ ಒಳ್ಳೆ ಅವಕಾಶ ಸಿಕ್ಕಿದ್ರೆ ಮಾಡ್ತೇನೆ ಸರ್ ಅಂತ ಪನ್ನದಿತ್ತೇನು ಐದು ಬೊಕ್ಕ ಅದು ಫೋನ್ ನಂಬರ್ ಪೂರ ಅಡ್ರೆಸ್ ಪೂರದೇ ತೊಂಡೇರು ಅಡ್ರೆಸ್ ಪೂರ ಕೊರ್ದಿತ್ತೇನು ಐದು ಬೊಕ್ಕದ ಆದಾಣ ಬಂದಾಗ ಇಲ್ಲಡೆ ಒಂಜಿ ದಿನ ಸಡನ್ ಒಂಜಿ ಜನ ಬತ್ತನು ಕಾರ್ಡ್ ಗಾಡಿಡು ಬತ್ತದು ಸರೋಜಿನಿ ಶೆಟ್ಟಿ ಅವರ ಮನೆ ಇದಲ್ಲ. ಹೌದು ಹೌದು ಸರ್ ಈಗ ಚಂದುಲಾಲ್ ಜೈ ನಮ್ಮನ್ನ ಕಳಿಸಿದ್ದು ನಿಮ್ಗೊಂದು ಗಂಗಾ ಜಮುನಾ ಸರಸ್ವತಿ ಅಂತ ಒಂದು ಹಿಂದಿ ಮೂವಿ ರಾಮನಾಥನ್ ಡೈರೆಕ್ಟರ್ ಆಯ್ತಾ ಶಿವರಾಮ್ ಪಂದ್ ಕಾಮಿಡಿ ಕಲಾವಿದೆ ಒಂಜಿ ಮಲ್ಲ ನಟೆ ಉಲ್ಲೇರತ ಆರ್ನ ಬ್ರದರ್ ರಾಮನಾಥನ್ ಆಯ್ತ ಪ್ರೊಡ್ಯೂಸರ್ ಬೊಕ್ಕ ರಮಾನಂದ ಸಾಗರ್ ಪಂಡದು ಆಯ್ತಾ ಮೇರ್ ಏರು ಡೈರೆಕ್ಟರ್ ಅಂಚದ ಅದರಲ್ಲಿ ಒಂದು ನಿಮ್ಗೆ ಅವಕಾಶ ಇದೆ ಅಂದು. ಇಲ್ಲ ಸರ್ ನನಗೆ ಹಿಂದಿ ಬರೋದಿಲ್ಲ, ಭಾಷೆ ಅರ್ಥ ಆಗ್ತದೆ ಆದ್ರೆ ಮಾತಾಡಿ ಇಲ್ಲ ನೀವು ಬನ್ನಿ ನಾನು ಕರೆದಿದ್ದಾರೆ ನೀವು ಬನ್ನಿ, ನಿಮ್ಗೆ ಅಲ್ಲಿ ಬೇಡ ಅಂತ ಆದ್ರೆ ಅದೇ ತರ ನಿಮ್ಮನ್ನು ರಿಟರ್ನ್ ನಾನು ತಂದು ಬಿಡ್ತೇನೆ ಅಂತ. ಇಲ್ಲ ಮತ್ತೆ ಕೇನಿ ಕಾವು ಬಂದು ಕಾರ್ಡಿಡ್ ಪೋಡು ಕುದುರೆ ಮುಕ್ಕಟ್ಟು ಶೂಟಿಂಗ್ ಆತಿ ನಾವು ಅವಳು ತೂನಗದಾದ ಪೋಡಿಗೇಡು ಎಂಕ್ ಲೋಕ ಉಂಡ ಅಮಿತಾಬ್ನ ಒಟ್ಟಿಗೆನೇ ಎನ್ನ ಸೀನ್ ಆರ್ನ ಒಟ್ಟಿಗೆ ಬೇತೆ ಇರ್ಲಿಲ್ಲ ಆರ್ಟಿಸ್ಟ್ ಆರ್ಲ ಇರುವೇರಿ ಎಂಕ್ ಎಂಚಾವ ಪವಿತ್ರ ಯಾನ ಒಂಜಿ ಸಾಮಾನ್ಯ ಒಂಜಿ ಇಲ್ಯ ಕಲಾವಿದೆ ಆರು ಒಂಜಿ ಆಕಾಶಲ ಭೂಮಿಲ ಇತ್ತಿನ ರೀತಿಯ ಅಂಚ ಬೊಕ್ಕ ಅಲ್ತ ಹಿಂದಿದ ಒಂಜಿ ಅಕ್ಲ ಒಂಜಿ ಸ್ಟೈಲ್ ಅಕ್ಲ ಒಂಜಿ ಒಂದು ಅವೇನ್ ದಾದನ ತೂನಗ ಒಂಜಿ ಓವಾ ಲೋಕ ಬೈಲೆ ಕಾಣೆಂಕ್ ಐಕ್ ಮೀನಾಕ್ಷಿ ಶೇಷಾದ್ರಿ ಆ ರೋಲ್ ದಾದ ಪನ್ನಗ ಮೀನಾಕ್ಷಿ ಶೇಷಾದ್ರಿ ಜಯಪ್ರದ ಐಟು 2 ಜನ
ನಾಯಕಿ ಮೀನಾಕ್ಷಿ ಒಡೆಗ ಬೇತೆ ಶೂಟಿಂಗ್ ಪೋಯಿನಪ್ಪಗ ಅರ್ಜೆಂಟ್ ಅಮಿತಾಬ್ಗೆ ಆನೇ ಶೂಟಿಂಗ್ ಮೀನಾಕ್ಷಿನ ಬೋಡುತ್ತಾನೆ ಆಂಡ ಐಕೆ ಮೀನಾಕ್ಷಿ ಲೆಕ್ಕನೇ ಎಂಕ್ ಅವೊಂಜಿ ಲಂಪಾಣಿ ಪೊಣ್ಣು ಅಂಚನೆ ಮಲ್ತದ ಅಂಚನೆ ಎಂದು ಮಲ್ತದ ಎಂಕ್ ಡೂಪ್ ಕೊರ್ಲೆಕ್ಕ ಗೊತ್ತಾಂಡ ಅವೇ ಎಂದೇನು ಅವೇ ಟೈಪ್ 6ನೇ ಡ್ರೆಸ್ ಅವೇ ಡ್ರೆಸ್ ಅಂಚನೆ ಪಾಡ್ದು ಒಂಜಿ ಮಲ್ಲ ಟವರ್ ಗೋಗ ಕಪೂರ್ ಐಟ್ ವಿಲನ್ ಆ ಟವರ್ ದ ಉಲೈಡ್ ರಡ್ಡು ದಿಕ್ಕಿಯಲ್ಲಿ ಬರೋ ಉಪ್ಪುಂಡು ಅಟಿಲ್ ಮಲ್ತದ್ದು ಪುನಾಲು ಮೀನಾಕ್ಷಿ ಐಟಂಜ ಅಟಿಲ್ ಮಲ್ತೊಂದು ಮತ್ತೆ ಉಪ್ಪಲು ಉಪ್ಪುನಾಗ ಅಲ್ಲ ಲವರ್ ಪ್ರೀತಿ ಮಲ್ಪುನ ಅಮಿತಾಬ್ ಅಡೆಗೆ ಬರೊಂದು ಉಪ್ಪೇರಾರು ಯಾನ ಅಂಚಿನ ಆ ಸೀಕ್ವೆನ್ಸ್ ಬತ್ತದು ಗೋಗ ಕಪೂರು ತೂಪಾಡ್ನು ಆ ಟವರ್ಗ್ ಅಪ್ಪ ಕಾಲು ಬಚಾವ್ ಬಚಾವ್ ಬಂದು ಬೊಬ್ಬೆ ಪಾಡ್ದು ಪಾರು ಬರೆಯ ರಂಡು ಪಾರು ಬಂದಾಗ ಆಮೆ ಇಟ್ಲ ತೂಪೂರ ಆ ತೋರ್ದು ಅಮಿತಾಬ್ ಸಡನ್ ಪೊಗ್ಗುದು ಅಲ್ಲಿನ ಬೆರ್ತೊಂದು ಪಿದಾಯಿ ಬಚಾವ್ ಅಲ್ಪುಂಡು ಈ ಸನ್ನಿವೇಶ ಎಂಕ್ ಪೋಡಿಗೆ ಬನ್ನಗ ಬೆಗರುಣು ಬನ್ನಗ ಪೋಡಿಗೇಡು ಎಂಚಿನ ಆವ ಟೇಕ್ ಬನ್ನಗ ಎನ್ನ ಮನಸ್ಸು ಒಂಜೇ ಟೇಕಡು ಓಕೆ ಅವಡು ಬಣ್ಣದು ಎನ್ನ ಮನಸ್ಸು ಯಾನ ಒಂಜಿ ಬಿರಬುರ್ಲೆ ಕಾಯ ಬಲ್ಲಿ ಅತ್ತ ಒಂಜಿ ಚಾಲ ಎಂಕ್ ಓದಂಚನೆ ಆಂಡು ತೂ ಮಲ್ಪೆರೆ ತೂ ಮತ್ತೆ ಮಲ್ತೆ ಆ ಚಪಾತಿನ ಮಲ್ಪುರ ಅಂಚಿನ ಒಂಜಿ ಸೀನ್ ಸನ್ನಿವೇಶ ಮಲ್ತನು ಆತೋ ತನಕ ಚಟಚಟ ಪೊತ್ತುನ ಸೌಂಡ್ ಅಂಚಿ ತೂಪಿನ ಆ ತೂಪಿನವರ ಎಕ್ಸ್ಪ್ರೆಷನ್ ತೂಪಿನ ಬೊಕ್ಕಂಚೂರ ತೂಪಿನ ಪೋಡಿನ ಈ ಎಕ್ಸ್ಪ್ರೆಷನ್ ಬೊಕ್ಕ ಅವಂತರ ಪೋಡಿನಾಗ ಗೊತ್ತಾಬಿಡ ತೂಬುರ್ದು ನಮ್ಮ ತೂತ ಉಲೈ ಪುನಗ ಎಂಚಪ್ಪುಣದು ಅಂಚನೆ ಮಾತ ಆ ಮಾತ ಎಕ್ಸ್ಪ್ರೆಷನ್ ಕುರ್ದು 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 ಪೂರ ತೂ ಕಿಟಿ ಪೂರ ಎದುರುಡು ಪೂರ ಸ್ಟಾರ್ಟ್ ಆಪ್ ನಪ್ಪಗ ಬಚಾವ್ ಬಚಾವ್ ಬಂದು ಬೊಬ್ಬೆ ಬಾಟ್ಟು ಪಾರ್ ಬರ್ಪಿನಿ ಪಾರ್ ಬರ್ ಅದ ಪಾರ್ ಬಂದಾಗ ಅಮಿತಾಬ್ ಬತ್ತದು ಅಲ್ಲೇನು ದೆರ್ತೊಂಪೋದು ಪಿದೈ ಬಚಾವ್ ಮಲ್ಪುಂಡು ಎಂಕ ಒಂಜಿ ಖುಷಿ ಬನ್ನಗ ಪವಿತ್ರ ಒಂಜೇ ಟೇಕಡ್ ಓಕೆ ಆತನು ವೆರಿ ಗುಡ್ ಶೆಟ್ಟಿ ವೆರಿ ಗುಡ್ ಪಂಡೇರು ಮೇರೆ ಡೈರೆಕ್ಟರ್ ఒక అమితాబ్ పండేరు దాదా పన్నగా ఈ రోల్ ఉంది డమ్మీ రోల్ ಅಲ್ಲಿ ಕೊಂಚ ಪಾತೆರು ನಂಚನೆ ಒಂಜಿ 2-3 ದಾಲ ಡೈಲಾಗ್ ಇತ್ತನ ಕೊರ್ಲೆ ಬಂಡೇರು ಮೀನಾಕ್ಷಿನ ಒಂಜಿ ಫ್ರೆಂಡ್ ಆದ್ ಅವು ಅಶ್ವಥ ಕಟ್ಟೆಗೆ ಒಂಜಿ ನೂಲು ಸುತ್ತುದ ಕೊಂಚ ಬರ್ಪಿನ ಅಂಚಿದ ಮಾತ ಒಂಜಿ ಸಂಪ್ರದಾಯದ ಪೂಜೆ ಮಲ್ಪನ ಮಾತ ಉಂಡತ ಅಪ್ಪಗ ಯಾನು ಮೀನಾಕ್ಷಿ ಬೊಕ್ಕ ಕೆಲವೇರ್ ಮಾತ ಅಂಚಿನ 2-3 ಡೈಲಾಗ್ ತುಂಡು ಡೈಲಾಗ್ ಇಂದು ದಾಯಿ ಬನ್ನಗ ನೆಟ್ ಎಲ್ಲಿಯ ಪಾಠ ಪನ್ಪಿನಿ ಅಂತಲ್ಲ ಆ ಒಂಜಿ ಅವಕಾಶ ತಿಕ್ಕಿನಂಚಿನ ಒಂಜಿ ಎಂಕ್ ಒಂಜಿ ಮರಪಂದಿನ ಒಂಜಿ ನೆನಪು ಅಂಚನೆ ಮಲಯಾಳಮಡು ಅಡೂರು ಗೋಪಾಲಕೃಷ್ಣನ್ ಡೈರೆಕ್ಟರ್ ಆಯ್ತಾ ಆರು ಪೂರ 6ನ ಫಿಲ್ಮ್ ಪನಕ ಅವಾರ್ಡ್ ವಿನ್ನಿಂಗ್ ಫಿಲ್ಮ್ ಪೂರ ಬೊಕ್ಕ ಮಮ್ಮುಟ್ಟಿ ಆಯ್ತಾ ಹೀರೋ ತನ್ವಿ ಅಜ್ಮಿ ಪಂಡದು 6 ಹೀರೋಯಿನ್ ಆದಿತ್ಯರು ಇಂಕೊಂಜಿ ನೆತ್ತ ಪಟೇಲರ್ನ ಒಂಜಿ ಎಂದೆಟ್ ಬಾಡಿಗೆಡುಪುನ ಒಂಜಿ ಕೂಲಿ ಕೆಲಸದಲ್ಕ ಇಂಕೊಂಜಿ ಪಾಠ ಅವು ನಮ್ಮ ಅನಂತಾಡಿ ನೆಲ್ತೊಟ್ಟು ಮನೆ ಬಂದುಂಡು ಅವಳು ಶೂಟಿಂಗ್ ಆತೇನೆ ಅವಳು ಅವರು ಐಟ್ ಕನ್ನಡ ಮಲಯಾಳಂ ರಡ್ಡುಲ ಉಂಡು ಲ್ಯಾಂಗ್ವೇಜ್ ಪಾತ್ರೆ ಅವು ಒಂಜಿ ರೆಡ್ಡಿದಿಂದ ಶೂಟಿಂಗ್ ಇತ್ತನೆ ಪನಗ ಅವು ಒಂಜಿ ಎಡ್ಡೆ ರೀತಿದ ಅನುಭವ ಅಕ್ಕಲ್ನ ಒಂಜಿ ಆ ಫೀಲ್ಡ್ ಮಲಯಾಳಂದ ಪೋಗುದು ಎಡ್ಡೆ ಯಾರನ್ನ ಅಡೂರು ಅಕ್ಲೆಗೆ ಒಂಜಿ ಚೂರ್ಲದ ಆಯ್ ಪನ್ನಗ ಭೇದ ಭಾವದ ಅಂತ ಒಟ್ಟಿಗೆನೆ ಒಣಸ್ ಮಲ್ಪುನು ಒಟ್ಟಿಗೆನೆ ಮತ್ತ ಯಾನ್ ಈ ಕನ್ನಡ ಇಂಡಸ್ಟ್ರಿ ಕೆಲವು ತೂತೆದಾದ ಪನ್ನಗ ಐಟ್ ಒಂಜಿ ಗ್ರೇಡ್ ಫಸ್ಟ್ ಗ್ರೇಡ್ ಗ್ರೇಡ್ ಕೆಲವು ಮತ್ತ ಮೆಲಮಲ್ಲ ಆಕ್ಟರ್ ನಕ್ಕಲು ಒಂಜಿ ಕೋಟಿಡ್ ಒಣಸ್ ಬೊಕ್ಕೊಂತ ಐಟ್ ಸೈಡ್ ಆಕ್ಟರ್ ನಕ್ಕಲು ಮತ್ತ ಒಂಜಿ ಸೈಡ್ ಆಂಡ ಒಂಜಿ ದೈವಾನುಗ್ರಹ ಪನ್ನಗ ಎಂಕ್ ವಾ ರೀತಿ ಪೋನಾಗ ಒಲ್ಪತ್ ಪೋನ ತಿಕ್ಕುನ ಗೌರವ ಮಾತಕಡಿಟ್ಲ ಮತ್ತೆ ತಿಕ್ಕಿದ್ದೇನೆ ಏನ ಒಂಜಿ ಸೆಕೆಂಡ್ ಪಡೆದಲ್ಲ ಮಲ್ತು ಚೇರು ಆ ಕನ್ನಡ ಇಂಡಸ್ಟ್ರಿ ಇಟ್ಲ ಆಂಡ ಇಟ್ಟು ತರಬೇದ ಉಂಡು ಅವಳು ತರಬೇದ ಉಂಡಮ್ಮ ಆಂಡ ಮಲಯಾಳಂ ಯಾನ ತುಯಿನಂದೆಟ್ಟು ಐಟ್ ತರಬೇದಜ್ಜಿ ಒಟ್ಟಿಗೆ ಕೊಲ್ಲು ಡೈರೆಕ್ಟರ್ ಮಮ್ಮುಟ್ಟಿ ಯಾನ್ ಎಂಕುಲು ಪೂರ ನೆತ್ತ ಮುತ್ತ ನವೀನ್ ಪಡಿಲ ಐಟ್ ಆಕ್ಟ್ ಮಲ್ತದಿತ್ತೀರು ಐಟ್ ಯಾನ್ ಒಂಜಿ ರಾಮದಾಸ್ನ ಬೊಡೆದಿ ರಾಮದಾಸ್ ಮಂದ ಏಜ್ಡಾರ್ ಪ್ರಾಯದಾರನ ಬೊಡೆದಿ ಪಂಡದು ಮೇ ಕಣ್ಣು ಪಾಡೊಂದುಪ್ಪನು ಯಾನ್ ಯಂಗ್ ಈರು ನವೀನ್ ಅವು ಪಟೇಲ್ರಿಗೆ ಗೊತ್ತಾಪಿನಿ ಈರಿಗೆ ಮಮ್ಮುಟ್ಟಿಗೆ ತೊರ್ತುದು ಮುಂಕುಡು ಬೈಟ್ ನೆತ್ತೇರು ಬರ್ಪಿನಿ ನವೀನ್ ಪಡಿಲ್ಲ ಪನ್ನಗ ಇಂಚ ಗೊತ್ತಂಡ ಆಯಗಲ ಕಣ್ಣುಂಡು ಮೊಲ್ಡ ಗೊತ್ತಾಂಡ ಪಟೇಲ್ ಒಂಥರ ವಿಲನ್ ಲೆಕ್ಕ ಇಟ್ಟು ಈ ರೀತಿದ ಒಂಜಿ ಎಂಕ್ ಪೊರ್ಲದ ಎಡ್ಡೆ ಅನುಭವ ಎಡ್ಡೆ ಖುಷಿ ಕೊಡ್ತೀನಿ ಅಂಚಿನ ಎಂಕ್ ಪನಗ ಏತು ಭಾಷೆ ಮಲ್ದ ಪನಗ 4 ಮನೋಲೆತ್ತ ಮಲ್ದಿ 4 ಜಂಡ ಮಲಯಾಳಂ ಗಾಡ ಹಿಂದಿ ಗಾಡ ಬೊಕ್ಕ ಪೋಯ್ಚಾರ ಇಚ್ಚಿ ಎಂಕ್ ಪನಗ ಯಾನೈಕ್ ದಾಲ ಟ್ರೈ ಮಲ್ತಿನೇ ಇಚ್ಚಿ ದಾಯಿ ಪನಗ ಅವು ಮಸ್ತ್ ದೂರ ಪೋಡವು ಯಾನ ಎಂಕ್ ಇಲ್ಲು ಬಿಡ್ದು ಫಸ್ಟಿಗೆ ಪಂಡೆ ಯಾನ ಎನ್ನ ಇಲ್ಲು ಮೇಯ್ನ್ ಎನ್ನ ಕೊಂಡಿಯವು
ಎನ್ನ ಮೆಂಟ್ ಇದಾಯ್ಪನಗೆ ಬಾಂಧವ್ಯದೊಟ್ಟಿಗೆಲ್ಲ ಇಪ್ಪೋಡು ಎಂಕು ಎಪ್ಪೋಡು ಎನ್ನ ಇಲ್ಲುಲ ಬೋಡು ಎನ್ನ ಫ್ಯಾಮಿಲಿ ಎನ್ನ ಕಂಡನಿ ಮುಖ್ಯವಾದ ಇಂಕೊಂಜಿ ಮಗಿ ಆಯ್ ಶಾಲೆಗೆ ಪೋನಗ ಆಯ್ಕೆ ಪೋನಗ ಆಗಿ ಎಂಚಿನ ಆಯನ ಪಿರೌಡು ಯಾಕೆ ದಾಯ್ಪನಗ ಜೋಕುಲಿ ನಂಚಿನ ನಮ್ಮ ಪಿರೌಡು ಇಂಕಲು ಇತ್ತಂದಾಂಡ ಅಪ್ಪೆ ಅಮ್ಮೆ ಪಿರೌಡು ಜೋಕುಲ ಇತ್ತಿನಂದಾಂಡ ಆ ಜೋಕುಲು ಒಂದು ಎಡ್ಡೆ ರೀತಿಡು ಅಂದ್ಮಲ್ಪರೆ ಒಟ್ಟಾರೆ ಅಂಚ ಪೋರೆ ಬಲ್ಲಿ ಅಂಚ ಎನ್ನ ಅಮ್ಮ ಪನ್ನೊಂದಿತ್ತೀರಿ ಇಂಕ್ ಅಂಚ ಅದು ಪುನಗ ಐತ ಒಟ್ಟಿಗೆ ಎಂದುಲ್ಲ ಅಂಚ ಅದು ಹೆಚ್ಚಿನ ಅವಕಾಶ ಅನ್ನೋದೆ ತೊಂದ್ರೆ ಇಂಕ್ ಆಯ್ಸಿ ಅಂಚಾವದು ಎಲ್ಪನೇ ದಶಕದ್ದು ಇದು ಮುಟಲ ಸಿನಿ 74 ಇಸ್ತು ಬಿಡ್ದು ಇದು ಮುಟಲ ಸಿನಿ ರಂಗಾಡುಲ್ಲರು ರಂಗಭೂಮಿ ಇಡ್ಲರು ಇಲ್ಲಿಗೆ ಇತ್ತಿದ ಒಂಜಿ ಸಿನಿ ರಂಗಾಧಿಪತ್ತು ರಂಗಭೂಮಿ ಅಂತುನಗ ಎಂಚ ಅನಿಸುನು ವಾರಿತಿರು ನಮ್ಮ ಚಿತ್ರರಂಗ ದುಮ್ ಇತ್ತೆ ಚಿತ್ರರಂಗ ವಾರೀತಿ ಉಂಡು ಪನ್ನಗ ಕಾಂಪ್ಲಿಕೇಟೆಡ್ ಉಂದು ಪನೇರಿಂಗ್ ಉತ್ತರ ದಾಯ ಪನ್ನಗ ದುಮ್ಮುದ ಚಿತ್ರರಂಗಗಳ ಇತ್ತೆಗಲ ಮಸ್ತ್ ವ್ಯತ್ಯಾಸ ಉಂಡು ರಂಗಭೂಮಿಗಳ ದುಂಬುಗಳ ಇತ್ತೆಗಲ ಮಸ್ತ್ ವ್ಯತ್ಯಾಸ ಉಂಡು ಚಿತ್ರರಂಗ ಎಡ್ಡೆ ರೀತಿ ಬೆಳವಣಿಗೆ ಉಂಡು ನೆಟ್ಟು ಬುಳೆಚಿಲ್ ಉಂಡು ಮಸ್ತ್ ಸಿನಿಮಾಲು ಬರೋದುಂಡು ತೂಂದುಲ್ಲ ನಮ್ಮ ಮಸ್ತ್ ಸಿನಿಮಾಲು ಬರೋದುಂಡು ಅಂಡ್ ಅವು ಏತ ದಿನ ಉಂತುಂಡು ಕೆಲವು ಎಡ್ಡೆ ಸಿನಿಮಾಲ ಹೆಚ್ಚ ದಿನ ಉಂತುನೆ ಹೆಚ್ಚಿ ಎಡ್ಡೆ ಸಿನಿಮಾಲೇ ಹೆಚ್ಚ ದಿನ ಉಂತುಜಿ ಎಡ್ಡೆ ಇಜ್ಜಾದಿನ ಸಿನಿಮಾನ ಎಡ್ಡೆ ಇತ್ತಿನ ದಾಯದ ಪನಗ ನಮ್ಮ ತುಳುವೆರಾದ ಒಂಜಿ ತುಳು ಭಾಷೆಗೆ ನಮ್ಮ ಪ್ರೋತ್ಸಾಹ ಕೊರ್ಪಿನ ನೆಟ್ಟಿಡು ಮಾತ ತುಳು ಚಿತ್ರನ ನಮ್ಮ ತೂಡು ಐಕ್ ಪ್ರೋತ್ಸಾಹ ಮಲ್ಪೊಡು ನಮ್ಮ ಆ ವಿಷಯ ಮಾತಂದು ಮಸ್ತ್ ಆಂಡ ಎನ್ನಲೆ ಕೊಡ್ದಾಯ ಪನಗ ಒಂಜಿ ವರ್ಷಗೂ ಈತ್ ಸಂಖ್ಯೆಡ್ ಸಿನಿಮಾ ಬರ್ಪಿನಿಂಕ್ ಎಡ್ಡೆ ಗುಣಮಟ್ಟದ ಸಿನಿಮಾ ಒಂಜಿ ರಡ್ ತತ್ತನ ಒಂಜಿ ಮೂಜಿ ಮತ್ತನ ಯಾವ ಒಂದು ದಾಯಪನದು ಮಸ್ತ್ ಜನ ಎಡ್ಡೆ ತೆರಿನಕುಲ್ಲ ಪನ್ಪಿದಾಯಪನಾಗ ಈತ ಸಂಖ್ಯೆಡ್ ದಾಯಿ ಬರ್ಪುಂಡು ಮೇಡಮ್ ಸಿನಿಮಾ ನಿಕ್ಲ ಇದು ಒಯ್ತು ಮಾತ ಸಿನಿಮಾ ಉಳ್ಳರಿಗೆ ಒಯ್ತು ಮಾತ ಉಳ್ಳರಿಗೆ ಯಾನ್ ಒಯ್ಟು ಲಜ್ಜಿ ಯಾನ್ ಕೆಲವು ಸೆಲೆಕ್ಟೆಡ್ ಕೆಲವು ಫಿಲ್ಮ್ ನಾನು ಕೇಂಡ ಪಾತ್ರ ಒಂದು ಕೇಂಡದು ಯಾನ್ ಮಲ್ಪುವೆ ಬೊಕ್ಕ ಸಿನಿಮಾಲು ಮಸ್ತ್ ಬರೋದುಂಡತ್ತೆ ಬಾರಿ ಬರೋದು ಎಂಚಿನೇ ಒಂಜಿ ಈತ ಸಿನಿಮಾದಾಯ ಐತ ಬದಲು ಒಂಜಿ ಮೂಜಿನಾಲ್ ಬತ್ತನ ವರ್ಷಗೆ ಯಾವ್ಜ ಎಡ್ಡೆ ಸಿನಿಮಾ ಎಡ್ಡೆ ಗುಣಮಟ್ಟದ ಸಿನಿಮಾ ಜನಕಲು ದಾಯಪನಾಗ ತುಂಬ ಮಾತ ಸಿನಿಮಾಲು ಬೈದಡು ತುಲೆ ಬಂಗಾರ ಬಟ್ಲೇರ್ 5 ದುಮ್ಮದ ಮಾತ ಸಿನಿಮಾಲು ಮತ್ತೆ ಈತ ಎಟ್ಟೆ ಕೋಟಿ ಚೆನ್ನಯ್ಯ ಜಿನ ಮಾತ ಇತ್ತಿತ ಸಿನಿಮಾಲು ಗುಣಮಟ್ಟ ಇಜ್ಜಿನ ಪಂಡೇನತ್ತ ಪವಿತ್ರಯನ ಆಂಡಲ ಜನಕಲ್ನ ಒಂಜಿ ದಾತ ಪನ್ನಗ ಅಕ್ಕಲ ನಿರೀಕ್ಷೆದ ಮಟ್ಟಗ ಹೋತುಜಿ ಇತದ ಜವು ದಾಯಪನಗ ಒಂಜಿ ವೇದಿಕೆ ಇಂಚಿನ ಕುಲ್ಲುದು ಯಾನ ಓಪನ್ ಪನ್ಪಿ ಯಾನೊಂಚ ಕಲಾವಿದೆ ಆದ ಪಾತ್ರ ನಂಚಿನ ಒಂಜಿ ರೈಟ್ಸ್ ಅಧಿಕಾರ ಉಂಡೆ ಇಂಕ್ ಯಾನ ಇತ್ತೆ ಪ್ರಸ್ತುತ ಯಾನ್ ಇತ್ತೆ ರಂಗೋಡು ಉಲ್ಲೇನು ಅಂಚಾತಿ ಯಾನ್ ಪನ್ಪಿ ದಯಪನ್ನಗ ಜನಕ್ಕಲೇ ನಂಗೆ ಮನಸ್ಸನ್ನು ಗೆಂತು ನಂಚಿನ ಅಕ್ಕಲ್ನ ನಿರೀಕ್ಷೆನ ಒಂಜಿ ಗೆಂತು ನಂಚಿನ ಅಂದಿಟ್ಟು ನಮ್ಮ ತುಳು ಚಿತ್ರರಂಗ ಇಜ್ಜಿ ಪಂಡದು ಎನ್ನ ದಯಪನ್ನಗ ಯಾನ್ ಕೆಬಿಟಿಕೇಂದಿನ ಅಂದ ಮಂಚನೈತೆ ಆ ಒಂಜಿ ಟೈಮ್ ಈರ್ನ ಒಂಜಿ 74ನೇ ಇಸ್ವಿರ್ದು ಇಂಚಿ ಪನ್ನಗ ಕಲಾವಿದರೊಂಜಿ ನೈಸರ್ಗಿಕವಾದ ನ್ಯಾಚುರಲ್ ಆದ ಆಕ್ಟಿಂಗ್ ಮಲ್ತೊಂತೀರ ಅಂಡ್ ಇತ್ತದ ಓಲ ಒಂಜಿ ಸಿನಿಮಾ ರಂಗ ನಮಕ್ ನ್ಯಾಚುರಲ್ ಆದ ಆಕ್ಟಿಂಗ್ ಇಜ್ಜಿ ನಾಟಕೀಯವಾದ ಉಂಡ ಪನ್ಪಿ ಒಂಜಿ ಪಾತ್ರಲ್ ಉಂಡು ಇರ್ದಾದ ಐಕ್ ಅವು ನೂದು ಸತ್ಯ ದಾಯದ ಪನ್ನಗ ನಂಕ ಸಿನಿಮಾನು ತೂನಾಗ ಅವು ನಾಟಕಡು ನಮ್ಮ ಸ್ಟೇಜ್ ಇಡಿ ಎಂಚ ತೂಪ ಕೆಲವೆರ್ನ ಮಾತೆರ್ನಲ್ಲ ಪಂಡಿಜಿ ಅವು ನಾಟಕದ ಅಭಿನಯದಲ್ಕನೇ ತೋಜುನತ್ತಂದೆ ಆ ನೈಜತೆ ದೂರ ಉಂಡವು ಕೆಲವು ಪಾತ್ರ ನಾವು ನಾಟಕದಲ್ಕನೆ ಅವು ಎಂಚ ನಾಟಕ ಬೇತೆ ಸಿನಿಮಾ ಬೇತೆ ಮಸ್ತ್ ವ್ಯತ್ಯಾಸ ಉಂಡೈಕ್ ದಾಯಪನ ನಾಟಕದನೇ ಇಡಕಂತಂಡ ಅವು ನಾಟಕೀಯ ಪಂಡದು ಪನ್ಪೇರು ಮಸ್ತ್ ಜನ ಪನ್ಪೇರು ಕೆಲವೇರ್ನ ಮಾತ್ರ ನೈಜತೆ ಪುಣ ಮಾತೆರ್ ಲಂಚಾತ್ ಅಪ್ಪುಂಡು ಅವು ಮಸ್ತ್ ಆ ಒಂಜಿ ಕೊರತೆ ಉಂಡು ಬೊಕ್ಕೊಂಜಿದಾದ ಪನ್ನಗ ಪವಿತ್ರ ಈ ರಂಗಭೂಮಿಡು ತುಳು ಚಿತ್ರರಂಗಡು ದಾಲಾ ಕೊರತೆ ಇಚ್ಚಿ ಎಡ್ಡೆ ಕಲಾವಿದರು ಎತ್ತೇರು ಉಲ್ಲೇರು ನಾನಾಲ ಉಪ್ಪೇರು ಆಂಡ ಒಂಜಿ ವಿಷಯದಾದ ಪನ್ನಗ ನೆಟ್ಟು ನಿರ್ದೇಶಕರು ನಿರ್ಮಾಪಕರು ಸಾಹಿತ್ಯಲು ಎಡ್ಡೆ ಕಲಾವಿದರು ಹಾಸ್ಯ ಕಲಾವಿದರು ಎಡ್ಡೆ ಪ್ರಬುದ್ಧ ಕಲಾವಿದರಿಗೆ ಕೊರತೆನೇ ಇಜ್ಜಿ ಉಪ್ಪುನ ಕೊರತೆ ಪನ್ನಗ ಒಂಜಿ ಬಾರಿ ಬೇಜಾರಡುವಕ ಬಾರಿ ದುಕ್ಕುಡು ಪನ್ನೊಂದು ದಾತ ಪನ್ನಗ ಒಗ್ಗಟ್ಟಿಚ್ಚಿ ಅನ್ಯೋನ್ಯತೆ ಇಚ್ಚಿ ಅವು ಒಂಜಿ ಬೇಜಾರು ಹಾಕೊಂಡು ಐಟಿ ಏರ್ನ ತಪ್ಪು ಏರ್ನ ಸರಿ ಪಂಡದು ಯಾನು ದಾಲ ಎನ್ನ ಅವು ಇಜ್ಜಿ ಅಂಡ ಸರಿಯಾ ತಪ್ಪು ಅವು ಅಕ್ಕಲಕ್ಕಲು ತೆರಿಯೋ ನಡತದೆ ನೆಟ್ಟು ದಾದ ಪನಕ ಮಾತ ಒಂಜಿ ಒಗ್ಗಟ್ಟಾದ ಒಂಜಿ ಟೀಮ್ ದಲ್ಕ ಉಪ್ಪೋಡು ನೀನು ಟಾಲಿವುಡ್ ಬಾಲಿವುಡ್ ಸ್ಯಾಂಡಲ್ವುಡ್ ಪನ್ಪ ಆ ಮಟ್ಟಗೂ ಖಂಡಿತ ಸಾಧ್ಯ ಉಂಟು ನೀನು ಕಲಾವಿದೆ ಅದು ನನ್ನ ಬರ್ಪುಣಚಿನ ಕಲಾವಿದರಿಗೆ ದಾದ ಪಂಡ್ರೆ ಇಷ್ಟ ಅಂತ ಕಲಾವಿದೆಯಾದ ಯಾನ್ ನನಗೆ ದಾದ ಪನ್ನಗ ಮುಖ್ಯವಾದ ಆ ಸೌಜನ್ಯ ಉಪ್ಪಡು ಕಲಾವಿದರಿಗೆ ಇತ್ತೆ
ಒಂಜಿ ಒರಿಯನ್ ಕೊರ್ಪಿನಂಚಿನ ಒಂಜಿ ಗೌರವ ಅಭಿಮಾನ ಬೊಕ್ಕ ಖಾಲಿ ಒಂಜಿ ಆರ್ಥಿಕವಾಯಿ ನಂದೆಟ್ಟೇ ಪೋಪೇರು ಏತ್ ನೆಟ್ಟು ಕೊರ್ಪೇರು ಏತು ಕೊರ್ಪಾರು ಎಂಚಿನ ಆರ್ಥಿಕವಾಯಿ ನಂದಕ್ಕೆ ಬೊಕ್ಕ ಏತು ಅವಕಾಶ ತಿಕ್ಕೊಂಡು ಪನ್ಪಿನಂದೇನು ತೂಪಿನತ್ತು ಆ ಒಂಜಿ ಗುಣಮಟ್ಟ ಎಡ್ಡೆ ರೀತಿದ ಒಂಜಿ ಪಾತ್ರ ಎಡ್ಡೆ ರೀತಿದ ರೋಲು ಬೊಕ್ಕ ಎಡ್ಡೆ ಸಿನಿಮಾನು ಮಲ್ಪುನಂಚಿನ ಒಂಜಿ ಆ ಎಡ್ಡೆ ಗುಣಕುಲು ಬೊಕ್ಕ ಕಲಾರಂಗೋಡು ತಿಕ್ಕಿನ ಪಾಟನು ಮಲ್ಪ ಆ ಪಾಟ್ ಎಂಚ ಅಚ್ಚುಕಟ್ಟಾದ ಮಲ್ಪೋಡು ಒಟ್ಟಾರೆ ಮಲ್ಪುನು ಎಂಕುಲು ಮಲ್ತಾ ಪನ್ಪೆ ಬೊಕ್ಕ ದಾದ ಪನಗಿತ್ತೆ ಒಂಜಿ ರಡ್ಡು ಸರ್ತಿ ಮೋನೆಗೆ ಬಣ್ಣ ಪಾಟ ಬತ್ತಿನ ಕಲ್ಟ ಪಾತ್ರರೇ ಕಷ್ಟ ಆಪುಂಡು ಕೆಲವೆರಡು ಭಾರಿ ಕಷ್ಟ ಪನ್ನಗ ಒಂಜಿ ಕುಲ್ಲುನ ಪಾತೆರ್ನ ಸ್ಟೈಲ್ ನಮ್ಮನೇ ಒಂಜಿ ಅಕಲ್ಡ ಗೌರವಡು ಪಾತೆರ ಅತ್ತ ಎಲ್ಲಿ ಅಕಲ್ಡ ಅವಡಿಗೆ ಗೌರವ ಪಾತೆರ್ದೇ ಅನ್ನ ಸ್ವಭಾವ ಏರೆಡಲ ನಮ್ಮ ಪಾತೆರ್ ಹಿಡ್ದದ ಅಂಕದಲ್ಲ ನಷ್ಟ ಇಜತ ಪವಿತ್ರ ಐಟ್ ನಾವು ಒಂಜಿ ನಮ್ಗೆ ಪ್ಲಸ್ಸೆ ಹಾಂಡಲ ಬೇನೆ ಆಪುಂಡು ಮನಸ್ಸಿಗೆ ಖಾಲಿ ದಾಲಜ್ಜಿ ಪುದರ್ ಅಂಚಿನ ಫೇಮಸ್ ಅಂಚಿನ ಮೇಲ್ಮಟ್ಟದ ಒಂಜಿ ಕಲಾವಿದರ ಅತ್ತಂದಿನ ಕಲಿಗಿಲ್ಲ ಒಂಜಿ ಅಹಂ ಈಗೋ ಅವೇನು ಬುಡಾಡ ಬುಡ್ದು ಕಲೆತ್ತ ಮಿತ್ತು ಶ್ರದ್ಧೆ ಐತ ಮಿತ್ತ ಭಯ ಭಕ್ತಿ ಮನ್ಪಿನ ಅವು ಪೋಡು ಬೊಕ್ಕ ಬೇತೆ ಕಲಾವಿದರಿಗೆ ಗೌರವ ಕೊರ್ರೆ ಕಲ್ಪೋಡು ನಮ್ಮದು ಎಲ್ಲೆ ಕಲಾವಿದರ ಆವಡು ಮಲ್ಲ ಕಲಾವಿದರ ಆವಡು ಒಂಜಿ ಗೌರವ ಕೊರ್ರೆ ಕಲ್ಪೋಡು ಒಂದು ಇಂಚಿನ ಗುಣಕುಲು ಮಾತ ಕಲಾವಿದರ ಪ್ರತಿ ಒಂಜಿ ಕಲಾವಿದರ ಉಪ್ಪಾಡು ಬಣ್ಣದಿ ಅನ್ನ ಒಂಜಿ ಪ್ರಾರ್ಥನೆ ಎನ್ನ ಒಂಜಿ ಹಾರೈಕೆ ಬೊಕ್ಕೊಂಜಿ ರಂಗಭೂಮಿದ ವಿಷಯಕ್ಕೆ ಪನ್ನಾಗ ದಾದ ಪನ್ನಾಗ ನಾನೊಂಜಿ ವಿಷಯ ಇಂಪಾರ್ಟೆಂಟ್ ವಿಷಯ ಪನ್ನಾಗ ಯಾನು ಮಾತರಿಗಳ ಏನೇ ತೂಗೊಂದುಪ್ಪುನ ಜನಕಲಿಗೆ ಕಲಾಭಿಮಾನಿಲಿಗೆ ದಯಪನ್ನಾಗ ಒಂಜಿ ಪನ್ಪಿನ ವಿಷಯ ಪನ್ನಾಗ ಒಂಜಿ ಮುದ್ದು ಮೂಡು ಬೆಳ್ಳೆ ಪನ್ಪಿನ ಒಂಜಿ ಜಾನಪದ ವಿದ್ವಾಂಸರುಲ್ಲಿರಾರು ಮಂಗಳೂರು ಆಕಾಶವಾಣಿ ಅವ್ರ ಕೆಲಸ ಮಲ್ತೊಂದು ಇತ್ತದು ಎಡ್ಡೆ ಸಾಧನೆ ಮಲ್ತಿನಂಚಿನ ಆರು ಒಂಜಿ ಪುಸ್ತಕ ಬರೆತೀರು ರಂಗಭೂಮಿ ಪರಂಪರೆ ಬಂಡದು ಅವು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಐತ ಉದ್ಘಾಟನೆ ಆಂಡ್ ಐದು ಪೊಕ್ಕ ಮಂಗಳೂರು ಆಕಾಶವಾಣಿದ ಸ್ವರ ಮಂಟಪ ಮರ್ಮಿನ ಕಾರ್ಯ ಒಂಜಿ ಇಂದೆಟ್ಟು ಅವು ಕೂಡ ಅವೇನು ಲೋಕಾರ್ಪಣೆ ಮಲ್ತೇರು ಪ್ರೊಫೆಸರ್ ಡಾಕ್ಟರ್ ವಿವೇಕ್ ರೈ ಏನು ಉದ್ಘಾಟನೆ ಮಲ್ತೇರು ಏನೋ ಒಂಜಿ ಗೆಸ್ಟ್ ಆದಲ್ಲಿ ತಿತ್ತೇರು ಅಪ್ಪಗೆ ಇಂಕ ಆ ಪುಸ್ತಕ ತೂಪಿನಂಚಿನ ಒಂಜಿ ಸೌಭಾಗ್ಯ ತಿಕ್ಕಡಿ ಎಂಗೆ ಬಾರಿ ಆಶ್ಚರ್ಯ ಆಪುಂಡು ಪನಾಗ ಪವಿತ್ರ ಐತ ಉಲೈಡುದು ಆ ಪುಸ್ತಕ ಒಂಜೊಂಜೇ ಪೇಜಿನ ಬಿಡ್ಪ ಒಂದು ಪೋನಾಗ ಐಟ್ ಕೆಲವು ಗುರ್ತಾನೆ ಹಿಂಗೆ ಮುಕ್ಕಾಲು ವಾಶಿ ಜನತ ಹಿಂಗೆ ಗುರ್ತಚ್ಚಿ ರಂಗಭೂಮಿಡ್ ಬೇಲೆ ಬಂದಿನ ಕೆಂತೂರು ದೊಡ್ಡಣ್ಣ ಶೆಟ್ಟರ್ ಬಣ್ಣದ ದುಮ್ಮುರುಗಿತ್ತೇರಿಗೆ ಯಾನ್ ತೂತು ಜಾಪುಣ್ಯಾತ್ಮನ ಆಂಡ್ ಆರ್ನ ಬಗ್ಗೆ ಬಾರಿ ನಾಟಕ ರಂಗದ ಒಂಜಿ ಆರು ಮಹಾಮಲ್ಲ ಪುದರ್ ಅಲ್ತದ್ದು ಬತ್ತಿನ ನಾಟಕಕಾರ್ಯರು ಸಾಹಿತಿಲು ಬೊಕ್ಕ ಕಲಾವಿದರು ನಿರ್ದೇಶಕರು ಏತ್ ಉಲ್ಲೇರು ಬಂದು ಪನ್ನಾಗ ಆ ಪುಸ್ತಕನವರ ದೇತೊಂದು ಮಾತರ ದೇತದ್ದು ಓದೊಡವೇನು ಕಲಾವಿದರು ಮಾತ್ರ ಎತ್ತು ಮಾತ ಕಲಾಭಿಮಾನಿಲು ಓದುಂಡ ಆ ನಾಟಕ ರಂಗ ಬುಳಿ ಒಂದು ಬತ್ತಿನಂಚಿನ ಆಯ್ತಾ ಪರಂಪರೆ ಉಲ್ತ ಆರಂಭ ಆದ ಎಂಚ ಬಂದುಂಡು ಎಂಚಿನ ಆತನ ಬಂದ ಆ ಪುಸ್ತಕ ದಾಯಪನ ಅತ್ರಿ ಬುಕ್ ಸೆಂಟರ್ ಬೊಕ್ಕ ನವೋದಯ ಕರ್ನಾಟಕನ ಬಲ್ಮಟ್ಟೊಡಂಜಿ ಬುಕ್ ಶಾಪ್ ಉಂಡು ಅವರು ತಿಕ್ಕೊಂಡು ಮುದ್ದು ಬೂಂಡು ಬೆಳೆ ಬರೆತಿನ ರಂಗಭೂಮಿ ಪರಂಪರೆ ಮನ್ಪಿನ ಅವೇನು ಖಂಡಿತ ಓದೋ ದಾಯಪನಗ ಐಟು ಮಾತ ವಿಷಯಲ ಇಜ್ಜಂದಿನ ರಂಗಭೂಮಿದ ವಿಷಯಲು ಮಾತ ಇಟ್ಟು ಹೋದರೆ ಐಟು ಏತ್ ಸೇವೆ ಮಲ್ತಿನಕ್ಲು ಏತ್ ಕರಿದು ಪೋಯಿನಕ್ಲು ಎತ್ತೋ ಜನ ಉಲ್ಲೇರು ಎಂಕಲ್ನ ಕೆಲವೇನ ಗುರ್ತನೇ ಇಜ್ಜಿ ಅಂಚಿತ್ತಿನ ಒಂಚಿನ ಒಂಜಿ ಅದ್ಭುತ ಒಂಜಿ ಪುಸ್ತಕ ಬರೀತೇರು ಮುದ್ದು ಮೂಡು ಬೆಳೆ ಅಂದು ರಂಗಭೂಮಿ ಕಲಾವಿದರಿಗೆ ಒಂಜಿ ಹೆಮ್ಮೆದ ವಿಷಯ ರಂಗಭೂಮಿನವರು ಒಂಜಿ ಎತ್ತು ಒಂಜಿ ಗೌರವ ಕೊರ್ದು ಆರ್ನಾಗೆ 30 ವರ್ಷದ ಸಾಧನೆಗೆ ಅವು ಆ ಪುಸ್ತಕ ಮೂಲನೆ ಬಿಡುಗಡೆ 30 ವರ್ಷದ ಸಾಧನೆ ಅಂಡ ಎಂಚ ಒಪ್ಪೋಡು ಬಂದು ಪನಮ್ಮ ಅಂಚಿತನ ಆ ಪುಸ್ತಕವನ್ನು ಮಾತ್ರ ಕಲಾವಿದರು ಮಾತ್ರ ಕಲಾಭಿಮಾನಿ ಎಲ್ಲ ಪೂರದ ಎತ್ತದು ಓದೋಡು ಪನ್ಪಿನ ಅಂಚನ ಏನೊಂಜಿ ಪ್ರಾರ್ಥನೆ ಅಮ್ಮ ಒಂಜಿ ಕಲಾವಿದೆ ಅದು ರಂಗಭೂಮಿ ಅಂಚೆ ಚಲನಚಿತ್ರ ರಂಗಡು ಬೊಳ್ಳಿಯಾದ ಮಿಂಚಿದರು ಇರಗ ಅವೇತೋ ಪುಗರ್ತೆ ಸನ್ಮಾನ ನಮ್ಮ ತುಳುವೇರು ಕೊಡ್ತಿರು ಅಕ್ಲಿಗೆ ಒಂಜಿ ದಾದ ಪಂಡ್ರೆ ಇಷ್ಟ ಮನ್ಪ ಇಂಕ್ ಮಸ್ತ್ ಪ್ರಶಸ್ತಿಲು ಬೈದರು ಏತೋ ಸನ್ಮಾನಲು ಆತನ ಅಭಿಮಾನಾಡು ಮತ್ತು ತೂಪಿನಕ್ಲು ಮಾತ ಉಲ್ಲೇರು ಆ ರೀತಿ ಎಂಕ ಆತ್ಮತೃಪ್ತಿ ಉಂಡು ಎಂಕ್ ಆಂಡ ಯಾನ್ ದಾದ ಪನ್ನಗ ಯಾನ್ ಮಾತ ಕಲಾವಿದರಿಗಳ ಪನ್ಪಿನ ವಿಷಯದಾದ ಪಂಪನಗ ಎಡ್ಡೆ ರೀತಿ ಒಂಜಿ ಸೌಜನ್ಯ ಬೊಕ್ಕ ಕಲಾರಂಗದ ಮಿತಿದ ಶ್ರದ್ಧೆ ಭಕ್ತಿ ಅಂಚಿನ ಮಾತ ಉಪ್ಪಾಡು ಬೊಕ್ಕ ದಾಯಪನಗ ತುಳು ಚಿತ್ರರಂಗಡು ಎಡೆಡ್ಡೆ ಒಂಜಿ ಜನಕಲ ಮನಸ್ಸನ್ನು ಗೆಂದು ನಂಚಿನ ಜನಕಲ ಮನಸ್ಸು ಉಂತು ನಂಚಿನ ಮಾತ ವರ್ಗದ ಜನಕುಲಿಗಳ ಬೋಡಾಪಿನಂಚಿನ ಸಿನಿಮಾಲು ಬರಡು ಎಡೆಡ್ಡೆ ಸಿನಿಮಾಲು ಬರಡು ದಾಯಪನಗ ಎಡ್ಡೆ ಡೈರೆಕ್ಟರ್ ಕೊರತೆ ಇಜ್ಜಿ ನಿರ್ಮಾಪಕರೇ ಕೊರತೆ ಇಜ್ಜಿ ದುಡ್ಡುಗುಲ ಕೊರತೆ ಇಜ್ಜಿ ಅಂಚಾದು ಪುನಃ ಗೆಡ್ಡೆ ಕಲಾವಿದರೆ ಬೊಕ್ಕ ಕಲಾವಿದರೇನು ಎಡ್ಡೆ ರೀತಿ ಬೆನ್ಪವನು ಮಾತ್ರ ಅಕ್ಲೇನ ಸುಖ ಕಷ್ಟ ಒಂಚೂರು ಪುರ್ಲು ತೂಪಿನಂಚಿನ ಮಾನವೀಯತೆ ಅಲ್ಲ ಒಂಜಿ ನಿರ್ಮಾಪಕರಿಗೆ ಬರಡು ಪನ್ಪಿನಂಚಿನ ಎನ್ನ ಒಂಜಿಂದು ಪನ್ಪಿನಿ ಬೊಕ್ಕ ಎಂಕ್ ಇನಿ ಬತದು ಈ ನಮ್ಮ ಕುಡ್ಲದ ಸಿನಿಕುಡ್ಲದ ಮೂಲ ಬತದು ಕುಲ್ಲುದು ಎಂಕ್ ಈ ಅವಕಾಶ ಕೊರ್ನಂಚಿನ ಯಾನು ಎತ್ತ ಮಾತ ಡೈರೆಕ್ಟ್ರ್ ಲೀಲಾಕ್ಷ ಕರ್ಕೆರೆಗ್ ಪವಿತ್ರ ನಿಕ್ ಮಾತ
ಈ ಮಾಧ್ಯಮದ ಮಾತ ಬಂಧುಲಿಗೆ ಏನ ಉಡಲೊಲ್ಮೆ ಸೊಲ್ಮೆ ಸಂದ ಬೆಂಕ್ ಮಸ್ತ್ ಖುಷಿ ಆಂಡ್ ದುಯನ ಯೋಗ ದುಯನ ಭಾಗ್ಯ ನಿಜಮ್ಮ ಅಂಚನೆ ಈರೊಂಜಿ ತುಳುನಾಡದ ಪೊರ್ಲು ತುಳುನಾಡದ ಪೆರ್ಮೆಂದು ಪಂಡೆಯನ್ ನಲ್ಲಾತ ಒಂಜಿ ಎಡ್ಡೆ ಸಿನಿಮಾಲ ಅಭಿನಯ ಮನ್ಪುಲೆ ರಂಗಭೂಮಿಡ ಅಭಿನಯ ಮನ್ಪುಲೆ ಇರ ನನ್ನರಲ್ಲ ಬತ್ತು ಪಾತ್ರ ನಂಚಿನ ಒಂಜಿ ಭಾಗ್ಯ ಎಂಕ್ಲೆ ತಿಕ್ಕಡು ಸೊಲ್ಮೇಲು ಕಾರ್ಯಕ್ರಮ ಸೊಲ್ಮಲಮ್ಮ ಸೊಲ್ಮೆ ಥ್ಯಾಂಕ್ ಯು ನಮ್ಮ ತುಳು ರಂಗಭೂಮಿದ ಚಲನಚಿತ್ರದ ಬೊಳ್ಳಿಯಾದ ಬೆರೆದು ನಮ್ಮ ತುಳುನಾಡದ ಪೆರ್ಮೆ ಅದು ಅವೇತೋ ಬೇತೆ ಬೇತೆ ಚಿತ್ರರಂಗಡ್ಲ ಪೋದು ಅಭಿನಯ ಮಲ್ತದ ಕೀರ್ತಿನಿ ಪಡೆಯನಂಚಿತ್ನ ಸರೋಜಿನಿ ಶೆಟ್ಟಿ ಅಮ್ಮ ಆಡನ ಪಾತೆರಿಯ ಸುಮಾರು ಪಾತೆರಿಯ ಆರ್ನ ಒಂಜಿ ರಂಗಭೂಮಿದ ಜರ್ನಿ ಆದಿಪ್ಪು ಚಲನಚಿತ್ರದ ಒಂಜಿ ಜರ್ನಿ ಆದಿಪ್ಪು ಐತ ಬಗ್ಗೆ ಸುಮಾರು ತೆರಿಯೊಂಡ ಆರ್ನ ಒಂಜಿ ಜೀವನಗ ನಲ್ಲಾತ ಒಂಜಿ ಯಶಸ್ಸು ಸಿಕ್ಕಂದು ನಮ್ಮನ ಆಶಿಸೊಂದು ಇನ್ನಿತ ಒಂಜಿ ಕಾರ್ಯಕ್ರಮ ಮುಗಿಪುನಂಚಿನ ಸಮಯ ಬೈದಂಡು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂಂದಿಪ್ಲೆ ನಮ್ಮ ಕುಡ್ಲಾ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.